ಫ್ರೆಂಡ್ಸ್ ಇನ್ನು ನಮ್ಮ ಗೀತಾ ಕಿಚನ್ ಎಣ್ಣೆ ಪಾಡಂದನೆ ಚಿಕನ್ ಚಿಲ್ಲಿ ಎಂಚ ಮನ್ಪುನೊಂದು ತೋಜೊಂದುಲ್ಲೆ ನಾನು ಒಂಜಿ ಮನಲೆಗ್ ಒಂಜಿ ಅರ್ಧ ಕಿಲೋ ಕೋರಿಗೋಸ್ಕರ ಒಂಜಿ ಐನೇರ್ದ ಆಜಿ ಕಾಯಿ ಮಿಂಚು ಪಾಡೊಂದೆ ನಿಕ್ಲೆ ಖಾರ ಬೋಡುಂದಂಡ ಕಾಯಿ ಮಿಂಚು ಜಾಸ್ತಿ ಪಾಡೊಂಡ್ಲೆ ಐದು ಬೊಕ್ಕ ಒಂಜಿ ಅರ್ಧ ಚಮಚದಾತು ಮಂಜಲ್ ದೊಡಿ ಬೊಕ್ಕ ಒಂಜೆ ಚಮಚದಾತು ಕೆಂಪು ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ ಐದು ಬೊಕ್ಕ ಒಂಜೆ ಸಲ ನೆಸಲ್ ತಪ್ಪು ಪಾಡೊಂದುಲ್ಲೆ ನಿಕ್ಲೆ ಖಾರ ಬೋಡುಂದಂಡ ಕಾಯಿ ಮಿಂಚು ಜಾಸ್ತಿ ಪಾಡಿ ಎರಡಾಂಡ್ ಒಂಜೆ ಸಲ ನೆಸಲ್ ತಪ್ಪುಲ ಪಾಡಿ ಬೊಕ್ಕ ಒಂಜಿ ಅರ್ಧ ಲಿಂಬೆ ಪುಲಿ ಪಾಡೊಂದುಲ್ಲೇನು ಬೊಕ್ಕ ಇಂಗ್ರೀಡಿಯೆಂಟ್ಸ್ಲ ಕಡಿಮೆ ಪಾಡೊಂದುಲ್ಲೆ ನಿಕ್ಲು ವಿಡಿಯೋಡು ತೂವೊಂದುಲ್ಲಾರು ನೀರುಳ್ಳಿ ಪೂರ ದಾಲ ಪಾಡ್ದಿಜ್ಜಾನು ಬೊಕ್ಕ ಯಾನ್ ಮೂಲು ಬೊಲ್ಲುಲಿನ ಶುಂಠಿನ ಪೇಸ್ಟ್ ಮಂದಿಜಿ ಸರಿ ಗುದುದು ಅವೇನು ಪಾಡೊಂದುಲ್ಲೆ ಐದು ಒಂಜಿ 2 ಚಮಚದಾತು ಗರಂ ಮಸಾಲ ಪಾಡೊಂದುಲ್ಲೆ ನೀರು ಶೋಕ್ ಮಂತ್ ಮಿಕ್ಸ್ ಮಲ್ತೊನುಡು ನೀರು ಪಾಡುಡು ಐದೊಕ್ಕ ನೀರ್ಲ ಒಂಚೂರು ಪಾಡ್ದು ಮಿಕ್ಸ್ ಮಲ್ತೊನುಡು ದೇಪಂಡ ನಂಕ್ ಕೋರಿ ಬೇಯರೆ ಬೋಡ್ತಿನಾತ ನೆಕ್ ನೀರು ಪಾಡುಡು ನನ್ನಲ್ಲಿ ಒಂಜಿ ಅರ್ಧ ಲೋಟ ನೀರು ಪಾಡುವೆ ನಿಕ್ಕತ್ತೆ ನೀರು ಪಾಡ್ದೆ ಬೇಕಂದಿನ ಅಂತ ಗ್ಯಾಸ್ ತಮ್ಮಿತ್ತು ಕೊದ್ದೆರದಿ ಒಂದುಲೆ ಜಾಸ್ತಿ ನೀರು ಬುರ್ಚಿ ಯಾವು ಈತಿ ಅರ್ಧ ಕಿಲೋ ಕೋರಿಗೆ ಯಾವು ಬೊಕ್ಕ ಕೋರಿಡ್ಲ ಒಂಚೂರು ನೀರ್ದ ಪಸೆಪ್ಪುಂಡು ಬೊಕ್ಕ ಉಪ್ಪು ನಿತ್ತೆ ಪಾಡೊಂದುಲ್ಲೆ ಉಪ್ಪು ಇವನು ಪಾಡ್ದು ಇದು ಗ್ರೇವಿ ಕೊದ್ದೆರೆ ಬಿಡೋಡು ಇತ್ತೆ ಗ್ರೇವಿ ಕೊದ್ದಿದನು ಐಕ್ ನಮ್ಮ ದಿಕ್ಕದಿತ್ತಿನ ಕೋರಿನ ಒಂಜಿ ಅರ್ಧ ಕಿಲೋ ತಾತು ಪಾಡೊಂದುಲ್ಲೇನು ಕೋರಿನ ಪಾಡ್ದು ಒಂಜಿ 15 ನಿಮಿಷ 20 ನಿಮಿಷ ಬೇಯ್ಪಾಡು ಅಣ್ಣ ಮಧ್ಯೆ ಮಧ್ಯೆ ಮಗುತೊಂದು ಪೂಡವೇನು ದಾಪಂಡ ನಮ್ಮ ಮಸ್ತ್ ನೀರು ಕುಟ್ಟುದಿಚ್ಚ ಐಕೋಸ್ಕರ ಇತ್ತೆ ಮುಚ್ಚಲ ದೀದು ಒಂಜಿ 20 ನಿಮಿಷ ಬೇಯ್ಪಾಂದುಲ್ಲೇನು ಮಧ್ಯೆ ಮಧ್ಯೆ ದೆತ್ತು ತೂವೊಂದುಪ್ಪುಲೆ ದಾಪಂಡ ನೀರು ಪೂರ ಆಜಿದು ಒಲ್ಲ ಕಂಚೆರೆ ಯಾರು ಕೋರಿ ಅಂಡ ನಮ್ಮ ಮೂಲು ನೀರು ಪಾಡ್ದಿನ ಕರೆಕ್ಟ್ ಉಂಡು ಇತ್ತೇನೆ ಕೋರಿ ಬೇಯ್ತಾ ಇರ್ಬೇಕು ಒಂಜಿ ಚಮಚದಾತೇನು ಸೋಯಾ ಸಾಸ್ ಪಾಡೊಂದುಲ್ಲೆ ನಮ್ಮ ಚಿಕನ್ ಚಿಲ್ಲಿ ಮನ್ಪುನಿಟ್ಟು ಆ ಥರ ಸೋಯಾ ಸಾಸ್ ಪಾಡೋಡು ಹಾಕೊಂಡು ಇತ್ತೆ ಸೋಯಾ ಸಾಸ್ ಪಾಡಿ ಬೊಕ್ಕ ಕೋರಿದ ಟೇಸ್ಟ್ ಬೇತೆ ಆದ್ಬಿಟ್ಪುಂಡು ಅದಕ್ಕೋಸ್ಕರ ಶೋಕ್ ಮಂತ್ ಒಂದು ಸರ್ತಿ ಈ ನೆಟ್ಟು ಮಿಕ್ಸ್ ಮಲ್ತೊನುಡು ನಿಕ್ಲು ವಿಡಿಯೋಡು ತೂವೊಂದುಲ್ಲಾರು ಗ್ರೇವಿದ ಕಲರ್ಲ ಚೇಂಜ್ ಆಂಡ್ ಇದು ಸೈಡ್ ಡಿಶ್ ಅದು ಒನಸ್ತೊಟ್ಟಿಗೆ ಮಸ್ತ್ ರುಚಿ ಆಪುಂಡು ಒಂದು ಸರ್ತಿ ನಿಕ್ಕುಲ ಮಂತುಲೆ ಸ್ಪೈಸಿ ಆದ್ ಐತೊಟ್ಟಿಗೆ ಮಧ್ಯೆ ಮಧ್ಯೆ ಕಾಯಿ ಮಿಂಚಿಲ ಉಂಡು ತಿನಿಯರೆ ರುಚಿ ಆಪುಂಡು ಇತ್ತೆ ನಿಕ್ ಲಾಸ್ಟ್ಗೆ ಏನು ಒಂಜಿ ಚಮಚ ಕಾರ್ನ್ಫ್ಲೋರ್ನು ನೀರ್ಡು ಪಾಡ್ದು ಕಲಪೋಯ ಕಲತ್ತದು ನೆಕ್ ಮೈಪೋಡು ಯಾನು ನಿಕ್ಕುಲು ವಿಡಿಯೋಡು ತೂದುಪ್ಪರು ಯಾನು ಒಲ್ಪಲ ಎಣ್ಣೆ ಮಾತ್ರ ಪಾಡ್ತಿಜಿ ನೆಕ್ ಒಂಜಿ ಟೊಮೆಟೊ ಸಾರು ಮೀನು ಮಂತುಂಡ ಸೈಡ್ ಡಿಶ್ ಅದು ಮಸ್ತ್ ಶೋಕ್ ಆಪುಂಡು ಇತ್ತೆ ಕಾರ್ನ್ಫ್ಲೋರ್ ಪಾಡೇಬೇಕ ಗ್ರೇವಿ ಗಟ್ಟಿ ಆಪುಂಡು ಲಾಸ್ಟ್ಗೆ ಅದಕ್ಕೋಸ್ಕರ ಒಂಜೇ ಚಮಚ ಯಾವು ಜಾಸ್ತಿ ಬೊಚ್ಚಿ ಕಾರ್ನ್ಫ್ಲೋರು ನೀರು ಪಾಡ್ದು ದುಂಬು ಕಲತ್ತದು ಅವೇನು ರೆಡಿ ಮಂತ್ ದೀದಿತ್ತೆ ಅವನು ಪಾಡ್ದು ಕಲತ್ತೊಂದುಲ್ಲೆ ನಿಕ್ಕು ತೂವೊಂದುಲ್ಲಾರು ಗ್ರೇವಿದ ಕಲ್ಲರೇ ಚೇಂಜ್ ಆದ್ಪುಂಡು ಬೊಕ್ಕ ಗ್ರೇವಿದ ಟೆಕ್ಸ್ಚರ್ಲ ಶೋಕ್ ಆಪುಂಡು ಅದಕ್ಕೋಸ್ಕರ ಲಾಸ್ಟ್ಗೆ ಒಂದು ಚಮಚ ಕಾರ್ನ್ಫ್ಲೋರ್ನು ನೀರು ಕಲತ್ತು ಪಾಡು ಇತ್ತೆ ನಿಕ್ಲಿಗೆ ಇಷ್ಟ ಆಯ್ತು ಕೊತ್ತಂಬರಿ ಸೊಪ್ಪನ್ನು ಪಾಡೋಲಿ ಯಾನು ಪಾಡಿಗೆ ಕೊತ್ತಂಬರಿ ಸೊಪ್ಪು ಪಾಡ್ದವರ ಮಿಕ್ಸ್ ಮಲ್ತದು ಅವೇನು ಜಾಂಡ ಆಂಡ್ ನಿಕ್ಲಿಗೆ ಏತ್ ಈಸಿ ಮೆಥಡ್ ಏನು ಚಿಕನ್ ಚಿಲ್ಲಿ ಮಲ್ಪೆರೆ ತೋಜೆ ಆಯ್ತಾ ನಿಕ್ಲಿಗೆ ಈ ಮೆಥಡ್ ಒಂದು ಸರ್ತಿ ಚಿಕನ್ ಚಿಲ್ಲಿ ಮಲ್ತು ಎಂಚ ಬರ್ತದೆ ನಂಗೆ ಕಾಮೆಂಟ್ ಸೆಕ್ಷನ್ ತಿರುಪಲಿ ಈ ವಿಡಿಯೋನು ನಿಕ್ಲು ತುಯ್ನಿಕ್ಕೆ ನಿಕ್ಲಿಗೆ ಮಸ್ತ್ ಧನ್ಯವಾದಗಳು ಕೂಡ.